ಗುಡ್ ಮಾರ್ನಿಂಗ್. ಇನಿ ಲಲಿತ ಪಂಚಮಿ ಆಂಡ್ ದಸರಾಡ್ 5 ದಿನ ಪೋದಾಂಡ್. ರಜೆಟ್ ಉಪ್ಪುನಗ ರಜೆಟ್ ಇಲ್ಲಡಿತ್ತು ನಿಂಚ ದಾದಾಂಡಲ ಮನ್ಪೊಲಿ ಆಪುಂಡು. ಬೀಟ್ರೋಟ್ ಇತ್ತುಂಡು ಸುಮಾರು ದಿನ ಆಡ್ದಿಂಚಿ ಫ್ರಿಜ್ಡ್ ನನ ಬಾಡುಂಡವು ಲಗಾಡಿ ಆಪುಂಡು ಹಾಳಾಪುಂಡು ಬೊಕ ಒಯ್ಕ್ಲ ಆಪುಜಿ ಬೊಕ ಸುಮಾರು ದಿನ ಲಾಂಡ್ ಬೀಟ್ರೋಟ್ ಜ್ಯೂಸ್ ಪರಂದೆ ಅಂಚ ಜ್ಯೂಸ್ ಮಲ್ಪುಗ ಅಂದುಲ್ಲೆ ಕಾಂಡೆ ಚಾಕ್ ದಾದ ಮಲ್ತೆ ಪಂಡ ನೀರು ದೋಸೆ ನೀರು ದೋಸೆದ ಬಂದ ಮುರಾಣಿ ಕಡೆ ದೀತಿ ಇಡೀ ದಸರಾ ಫುಲ್ ನೀರು ದೋಸೆ ನಾಂದ್ಕೇನೊಂದುಲ್ಲೆ ಐಶು ದಾಯ ಪಂಡ ಪಾಡ್ದಿನ ಒಂಜಿ ರಡ್ಡ್ ಗ್ಲಾಸ್ ದಾದ ನಾರಿ ಅವೆನ್ ಕಡೆ ದೀತೆ ರಡೇ ಜನ ಉಪ್ಪುನತ ರಡ್ಡ್ ರಡ್ಡ್ ದೋಸೆ ಉಂಡು. ಅಂಡ ನೀರು ದೋಸೆ ಮಲ್ದೆ ಒಂಜೇ ಟೈಪ್ದ ನೀರು ದೋಸೆ ಮಲ್ದಿಜಿ ಬೇತೆ ಬೇತೆ ಟೈಪುಡು ನೀರು ದೋಸೆ ಮಲ್ದೆ ಅವೆ ನಾನು ರೆಸಿಪಿ ಚಾನಲ್ ಶೇರ್ ಮಲ್ದೆ ಬೇತೆ ಬೇತೆ ಟೈಪ್ದ ನೀರು ದೋಸೆ. ಸೊ ಅಂಚ ಬೇತೆ ಬೇತೆ ದೋಸೆ ಬಂದ ಫ್ರಿಜ್ ಇತ್ತುಂಡ ಬೇತೆ ಬೇತೆ ಟೈಪ್ದ ದೋಸೆ ಮಲ್ತೆ. ಇಂಚಲ ದಸರಾದ 5 ದಿನ ಪೋಂಡು ದೋಸೆಡೆ ಚಾ ಪೂರ ಪರ್ದಾಯಿ ಬೊಕ್ಕ ಫ್ರಿಜ್ ಬೀಟ್ರೋಟ್ ಇತ್ತುಂಡು ಕಂಡೆ ಅಂಚ ಬೀಟ್ರೋಟ್ ಜ್ಯೂಸ್ ಮಲ್ಪುಗ ಅಂದುಲ್ಲೆ. ಒವ್ವು ಇಜ್ಜಿನಲ ಫ್ರಿಜ್ಡ್ ಬೀಟ್ರೋಟ್ ಒಂಜಿ ತಪ್ಪುಜಿ ಒಂಜಿ ಬೀಟ್ರೋಟ್ ಬಾಡದ ñಕ್ಕೆ ಅಂಡನಗ ಕೂಡ ಒಂಜಿ ಬೀಟ್ರೋಟ್ ರೆಡಿ ಆಪುಂಡು ಸಾಲ್ಯನ್ ಕನಪೆರ್. ಅಂಚ ಇನಿ ಮಲ್ಪುಗ ಎಲ್ಲೆ ಮಲ್ಪುಗ ಇನಿ ಉಪ್ಪು ಕರಿ ಮಲ್ಪುಗ ಎಲ್ಲೆ ಸೂಪ್ ಮಲ್ಪುಗ ಎಲ್ಲ ಜ್ಯೂಸ್ ಮಲ್ಪುಗ ಬಂದು ದೀದ್ ಬೀಟ್ರೋಟ್ ಬಾಡದೇ ಪೋಪುನತ್ತಂದೆ ತಿಂದು ಪೋಪುನು ಬಾರಿ ಕಮ್ಮಿ. ಬಯ್ಯ ಬತ್ತದ ಅನಗ ಉದಾಸೀನಲ ಆಪುಂಡು ಬೊಕ್ಕ ಒವ್ವುಂದು ಮಲ್ಪುನು ಬಯ್ಯ ಬತ್ತದ ಒವೆನಂದು ತಿನ್ಪುನು ಅಂಚ ಬೀಟ್ರೋಟ್ ಒರಿದೇ ಪೋಪುಂಡು. ಇತ್ತೆ ಒಂಜಿ ಆನ್ ನಿಕ್ಲೆಗ್ ತೋಜ್ಪಾವೊಂದುಲ್ಲೆ ಆತ ಜ್ಯೂಸುಗು ಅಂಚನೆ ಕುಡೊಂಜಿ ಅಲಕ್ಕ ñಕ್ಕೆ ñಕ್ಕೆ ಅದು ಪೋತುಂಡು ಬಾಡ್ದು. ಆಂಡಲ ಅವೆನ್ ಮುರಾಣಿ ತೂತೆ ದಕ್ಕುನಗೊಂಜಿ ರಪ್ಪ ನೆನಪಾಂಡ್ ನಮ್ಮ ಸ್ಕಿನ್ ಕೇರ್ ಹೇರ್ ಕೇರ್ಗ್ ಆಪುಂಡು ಪಂದ್ ದಕ್ಕುನ ಅಲ್ಲ ಅಡೇಗೊಂಜಿ ಅರ್ಧ ತುಂಡು ಮುರಾಣಿ ದೆತ್ತದು ಬಾಕಿದ ಅರ್ಧ ದೀತೆ. ನಿಕುಲ್ ಪೂರ ಎಂಚ ಜ್ಯೂಸ್ ಮಲ್ಪರು ಎಂಗ್ ಗೊತ್ತುಜ್ಜಿ ಯಾನ್ ಮಲ್ಪುನ ಜ್ಯೂಸುನು ವರ ನಿಕುಲ್ ತೂಲೆ ನಿಕ್ಲೆ ತೆಲಿಕೆ ಬರುವ ಆ ಒಂಜಿ ಅವಸ್ಥೆದ ಜ್ಯೂಸ್ ಉಂದು. ಇಲ್ಲಡಿತ್ತುಂಡ ಪೂರಲ ಮಲ್ಪೊಲಿ ಅವ್ಲು ಇಲ್ಲಡಿಪ್ಪೊಡು ಅವು ಅವು ಸಂಡೆ ಆಪುಜಿ ಬಾಕಿ ದಿನ ಇಂಚಿ ಇಲ್ಲಡಿತ್ತಿನ ಮಲ್ಪೊಲಿ ಇನಿತೆ ಆನ್ಲ ಆಯ್ಶುಲುಲ್ಲತ ಇಲ್ಲಡಿತ್ತ ದಾದಾಂಡ್ಲ ಮಲ್ಪೊಲಿ ಆಪುಂಡು ಬಾಕಿ ದಿನಟ್ ಪುರ್ಸೋತೆ ಯಾವು ಜೋವುಲ ಒಂಜಿ ಹೆಲ್ದಿ ತಿನಿಯರ್ಲ ಪಂಡ ಇಂಚಿ ಜ್ಯೂಸ್ ಪೂರ ಮಲ್ಪೊಡಾಂಡ ಕಾಂಡದ ಪೊರ್ತು ಬಜಿ ಬಂಜಿ ತಿಂದ್ರೆ ಪರ್ರ ಎಡ್ಡೆಲ ಆಪುಜಿ. ಮೂಲ್ಯಾನ್ ಬೀಟ್ರೋಟುನು ಉಂದು ಮಲ್ತದ ತೊಂದೆ ಇಂಜ ಪೆರೆದು ಪೆರೆದು ತೊಂದೆ ಬೊಕ್ಕ ಐಕ್ ಒಂತೆ ಹನಿ ಪಾಡ್ಯೆ ಬೀಟ್ರೋಟ್ ಎಂಚ ಉಂಡುಂದು ಗೊತ್ತುಜ್ಜಿ ತಿಂದು ತೂತುಜಿ. ಕೆಲವು ಬೀಟ್ರೋಟ್ ಚೀಪೆ ಉಪ್ಪುಂಡು ಕೆಲವು ಬೀಟ್ರೋಟ್ ಆತೊಂಜಿ ಚೀಪೆ ಉಪ್ಪುಜಿ ಪಂಡ ಉಲಾಯ್ಡ್ ಒಂಥರ ಬೊಲ್ದು ಬೊಲ್ದು ಕಲೆ ಕಲೆ ತಲಕ ಉಪ್ಪುಂಡು ಅಂಚಿನ ಬೀಟ್ರೋಟ್ ಆತೊಂಜಿ ಚೀಪೆ ಉಪ್ಪುಜಿ. ಒಂತೆ ನೀರು ಪಾರ್ದು ಸಣ್ಣ ಕಡೆಪೆ ಚೂರ್ಲ ತರಿ ತರಿ ಪಂದಿಲಕ ಇತ್ತೆ ಮಿಕ್ಸಿಡ್ ಜ್ಯೂಸ್ ರೆಡಿ ಆವೊಂದಿಪ್ಪುನಗ ಯಾನೆ ಕಡೆ ನಿಕಲ್ಡ ಪಂಡೆ ಒಂಜಿ ñಕ್ಕೆ ñಕ್ಕೆ ಆತಿನ ಬೀಟ್ರೋಟ್ ಇತ್ತು ನವಿನ್ ದೀತೆ ಒಂಜಿ ತುಂಡು ದೆತ್ತದು ಇತ್ತೆ ತುಲೆ ಎಂಚ ñಕ್ಕೆ ಆತುಂಡು ತುಲೆ ಏತ್ ವರ್ಷ ಇಲಕ ಉಂಡವು ಸುಮಾರು ದಿನ ಪಂಡ ಸುಮಾರು ದಿನ ಆಂಡ ಇತ್ತೆ ಚೋಲಿ ಪೂರ ದೆತ್ತದು ಒಂಜಿ ಎಲ್ಯ ತುಂಡು ಇದೆ ಮುರಾಣಿ ಬಾಕಿದೇನಿತ್ತೆ ಎಲ್ಯ ತುಂಡು ಮಲ್ತೊಂದುಲ್ಲೆ ಉಂದು ದಾಯೆಗಂದು ಪನ್ಪೆ ಒಂಜಿ ನಮ್ಮ ಬ್ಯೂಟಿ ಟಿಪ್ಸ್ ಲಕ ಎನ್ನನೆ ಓನಾಯಿನ ಈ ಬೀಟ್ರೋಟ್ದ ದಾಯ ಮಲ್ತೊಂದುಲ್ಲೆ ಪಂದ್ ಐಕ್ ರೀಸನ್ಲ ಪನ್ಪೆ ಬೊಕ್ಕ ಸುರೂಕ್ ಅವೆನ್ ಮಿಕ್ಸಿಗ್ ಪಾರ್ದ್ ಸಣ್ಣ ಆಪುಂಡು ಸುರು ತೂಕ ಸಣ್ಣ ಐಜಿಂಡ ಐತ ನೀರು ಪುಂಟು ದೆಪ್ಪುಗ ಜಾಸ್ತಿ ನೀರು ಪಾಡ್ರತ್ತು ಒಂಜಿ ಒಂಜಿ ಸ್ಪೂನ್ ಅತ್ತುಂಡ ಒಂಜಿ ರಡ್ಡ್ ಸ್ಪೂನು ಉಂದು ಮಸ್ತ್ ಬಾಡಿನಡ ಹತ್ರ ಒಂಚೂರು ನೀರು ಪಾಡೋಡು ಆಪುಂಡು ಫ್ರೆಶ್ ಆಂಡ ನೀರು ಪಾಡೋಡು ಎಂದಿಜ್ಜಿ. ಮುಲ್ಪ ಬೀಟ್ರೋಟ್ ಜ್ಯೂಸ್ ಸಣ್ಣ ಆವೊಂದು ಬತ್ತಿ ಬೊಕ್ಕ ಐಕ್ ಒಂತೆ ನೀರುನು ಕೂಟೊಂದುಲ್ಲೆ. ಬೀಟ್ರೋಟ್ ಜ್ಯೂಸ್ ಏತ್ ಎಡ್ಡೆ ಒಯ್ಕ್ ಪೂರ ಎಡ್ಡೆ ಅಂದ್ ಮಾತೆರೆಗ್ಲ ಗೊತ್ತಿಪ್ಪು ಅವೆ ನಾನು ಕೂಡ ಸ್ಪೆಷಲ್ ಅದು ಪನ್ರೆ ಪೋಪುಜಿ ಆತ್ ಗೊತ್ತಿಜ್ಜನ್ನಕುಲು ಇತ್ತೆ ಏರ್ಲ ಉಪ್ಪಯೆರ್ ಬೊಕ ಅವೆನ್ ಅಂಚನೆ ಪರ್ರೆಲ ಒಂತೆ ಬಂಗ ಪರ್ರೆನೆ ಬಂಗ ಅವು ಒಂತೆ ಕೋಲ್ಡ್ ಇತ್ತುಂಡ ಐಸ್ ಆಂಡ ಎಂಚಲ ಪರ್ದು ಪೋಪುಂಡು ಆಯುಷುಲ ಪರೋಡು ಪಂದ್ ಇಂಚ ಕೋಲ್ಡ್ ಮಲ್ತೊಂದುಲ್ಲೆ ಯಾನಾಂಡಲ ಬ್ಯೂಟಿಗ್ ಬೋಡಾದ ಅಂದ್ ಎಂಚ ಆಂಡಲ ಪರ್ಪೆ ಆಯೆ ಪರ್ರೆಗೇನುಜಿ ಐಕ್ ಒಂತೆ ಐಸ್ ಪಾಡೊಂದುಲ್ಲೆ. ಕೆಲವು ಬೀಟ್ರೋಟ್ ಆತ್ ಒಂಜಿ ಚೀಪೆ ಉಪ್ಪುಜಿ ಐಕ್ ಒಂಚೂರು ಸಕ್ಕರೆ ಕಲ್ ಸಕ್ಕರೆ ಪಾಡೊಂದುಲ್ಲೆ. ನಿಕುಲು ತೂದಿಪ್ಪರೆನ್ನ ಕೆಲವು ವೀಡಿಯೋಡು ಜ್ಯೂಸ್ ಮಲ್ಪುನಗ ಯಾನ್ ಕಲ್ ಸಕ್ಕರೆನೆ ಪಾಡ್ನು ಕಲ್ ಸಕ್ಕರೆಲ ಬೊರ್ಚಿ ಪಂದ್ ಮೂಲು ಹನಿ ಪಾಡ್ದಿತ್ತಾಂಡ ಹನಿತ ಚೀಪೆ ಯಾಯ್ಜವು ಬೀಟ್ರೋಟ್ ಬಜಿ ಚಪ್ಪೆ ಬೊಕ ಬಾಡ್ದುಂಡ ಅಂಚ ಚಪ್ಪೆ ಆತಿನ ದಾನ್ನ ಹನಿ ಆಯ್ಜ ಐಕ್ ಕಲ್ ಸಕ್ಕರೆ ಪಾಡೊಂದುಲ್ಲೆ. ಕಲ್ ಸಕ್ಕರೆನ್ ಕಂತುದು ಯಾನ್ ಇಂಚ ಪೊಡಿ ಮಲ್ತುದು ಇದುಪ್ಪೆ ಗುದ್ದುದು ಒರೊರ ಚಾಕ್ಲ ಅವ್ವೇ ಪಾಡುವೆ ಆಂಡ ಜ್ಯೂಸುಗಂತ ಅವೇನೆ ಪಾಡ್ನು ಕಲ್ ಸಕ್ಕರೆನೆ ಬೆಲ್ಲ ಪಾಡ್ದೊಲಿ ಆಂಡ ಯಾನ್ ಕಲ್ ಸಕ್ಕರೆ ಪಾಡ್ಯೆ. ಒಂಜಿ ಪಂಡ್ರೆ ಮರತ್ತುಂಡು ದಸರಾಗ್ ಫುಲ್ ಇಲ್ಲ್ ಕ್ಲೀನ್ ಮಲ್ಪೊಡು ನೆನ್ನೆದಿತ್ತೆ ಇಲ್ಲ್ ಪಂಡ ಉಂದುವೆ ಬೆಡ್ ಶೀಟ್ಸ್ ಕರ್ಟನ್ಸ್ ಪೂರ ದೆತ್ತುದು ದಸರಾ ದುಂಬು ಮಲ್ಪೊಡು ನೆನ್ನಿನಿ ಪುರ್ಸೊತ್ಲ ತಿಕ್ಕಿಜಿ ಬೊಕ ಆತೊಂಜಿ ದೊಂಬುಲ ಇಜ್ಜಾಂಡ್ ಅಂಚ ಇನಿ ಪೂರ ಮಲ್ಪೊಡುಂದುಲ್ಲೆ ಐಕೊಂತೆ ಎನರ್ಜಿ ಬೋಡತ್ತ ಐಕ್ ಸುರು ಮೂಲು ಬೀಟ್ರೋಟ್ ಜ್ಯೂಸ್ ಪರ್ದ್ ಬೇಲೆ ಪಿದಾಡ್ದ ಐರ್ದುಲ ದುಂಬು ಈ ಬೀಟ್ರೋಟ್ದ ಪಂಡೆ ತೆಕ್ಕಡ್ ಒಂಚೂರು ಜ್ಯೂಸ್ ಬೋಡು ಜ್ಯೂಸ್ ಪಂಡ ಪರ್ಪುನ ಜ್ಯೂಸ್ ಅತ್ತ್ ಬೀಟ್ರೋಟ್ದ ರಸ ಇತ್ತೆ ರಡ್ಲ ಆಂಡ್ ಮೂಲು ಅನ್ನ ರಸ ದೆಪ್ಪುನಲ ರೆಡಿ ಆಂಡ್ ಜ್ಯೂಸ್ಲ ರೆಡಿ ಆಂಡ್ ರಸ ದಾಯಗ್ ಪಂದ್ಲ ತೋ ಈ ಬೀಟ್ರೂಟ್ ಎಡ್ಡೆ ಅಂದ್ ಅಂಚ ಪಂದ್ ಪೂರ ಎಕ್ಲ ಎಡ್ಡೆ ಅತ್ತ್ ಕೆಲವು ಈ ಬೀಟ್ರೂಟ್ ಎಡ್ಡೆಲ ಅತ್ತ್ ಅವು ಮಾತೆರೆಗ್ಲ ಗೊತ್ತುಂಡು ಇಜ್ಜ ಗೊತ್ತು ಕೆಂಪಿತ್ತಿ ಕೂಡ್ಲೆ ನೆತ್ತೆರ್ ಕಲರ್ ನೆತ್ತೆರ್ ಆಪುಂಡು ಪಂದುಲ ಪೊಕ್ಕಡೆ ನೆತ್ತೆರ್ ಆಪುಂಡು ಪಂದ್ ದಾಲ ಇಜ್ಜಿ ಇಂದು ಎನ್ನ ಸ್ವಂತ ಅನುಭವ ಎಂಕ್ ನೆತ್ತೆರ್ ಆವೊಡು ಇತ್ತುಂಡು ಆಂಡ ಬೀಟ್ರೂಟ್ ಜ್ಯೂಸ್ ಪರ್ದ್ ದಾಲ ಅಂಚಿನ ನೆತ್ತೆರ್ ಏರ್ದಿಜಿ ಎಂಕ್ ಬೊಕ್ಕ ನೆತ್ತೆರ್ ಆತಿನಿ ಚಿಕನ್ ಲಿವರ್ಡ್ ಚಿಕನ್ ಲಿವರ್ಡ್ ಅಂತೂ ಮಸ್ತ್ ಬೇಗ ನಮಕ್ ನೆತ್ತೆರ್ ಫುಲ್ಫಿಲ್ ಆಪುಂಡು ಯಾನ್ ಅರಿಪುಜಿ ಅತ್ತದ ದಾಯೆ ವೇಸ್ಟ್ ಮಲ್ಪುನಂದು ನೈಸ್ ಆದ್ ಗ್ರೈಂಡ್ ಮಲ್ಪುವೆ ಇಂಚ ತೆಲುಪು ಮನ್ಪುವೆ ಸರಿ ಆಪುಂಡು. ಅಂಚ ನೆತ್ತೆರ್ ಆಪುಂಡಾಂಡ ನೆತ್ತೆರ್ ಜನಕ್ಲೆಗ್ ರಡ್ಡ್ ಗ್ಲಾಸ್ ಜ್ಯೂಸೇ ಪರ್ಪಾಂಡ ಯಾದ್ ನೆತ್ತೆರ್ ಕೊರೊಡು ಪಂದ್ ಇಜ್ಜಾಂಡ್ ನಾಲ್ ಸಾರದ ಇಂಜೆಕ್ಷನ್ ಲ ಪಾಡೊಡು ಪಂದ್ ಇಪ್ಪುಜಿ. ಅಂದು ಏರೆಗ್ ಎಡ್ಡೆ ಅತ್ತ್ ಪಂಡ ಮೈನ್ ಆದ್ ಪೈಲ್ಸ್ ಇತ್ತಿನಕ್ಲೆಗ್ ಪೈಲ್ಸ್ ಇತ್ತಿನಕ್ಲೆ ಬ್ಲಡ್ ಪೋಪುಂಡು ಸರಿ ಅಂಚ ನೆಟ್ಟ್ ಒಂತೆ ಬ್ಲಡ್ ಕವರ್ ಆವು ಒಂತೆ ಮಸ್ತ್ ಅತ್ತ್ ನೂದೆಟ್ 10% ಅತ್ತ್ ಒಂಜಿ 5% ಅಂದ್ ಪನೊಲಿ ಆಂಡ ಐಡ್ದ್ ಜಾಸ್ತಿ ಪೈಲ್ಸ್ ದಕ್ಲೆ ಸೈಡ್ ಬೀಟ್ರೋಟ್ ಎಡ್ಡೆ ಅಂದ್ ಕಾನ್ಸ್ಟಿಪೇಷನ್ ಇತ್ತಿನಕುಲು ತಿಂಡ್ರೆ ಬಲ್ಲಿ ಬೊಕ್ಕಲ ಬಂಗ ಆಪುಂಡು ಅಕ್ಲೆ ನೆತ್ತೆರ ಎಡ್ಡೆ ಅಂದ್ ಉಂದು ಎಡ್ಡೆ ಅಂದ್ ಪನ್ಪ ನೆಟ್ಟ್ ಐರನ್ ಅಂಶ ಜಾಸ್ತಿ ಇಂದ್ ಅವೆ ಕಾನ್ಸ್ಟಿಪೇಷನ್ ಇತ್ತಿನಕ್ಲೆ ಐರನ್ ಜಾಸ್ತಿ ಇತ್ತಿನ ಒಂತೆ ಬಂಗನೆ ಫೇವರೇಟ್ ಸೀರಿಯಲ್ ಆವೊಂದುಂಡು ಪೋಯಿ ಸೀರಿಯಲ್ ತೂಕ ಕೋಡೆ ಬನ್ನಗ ದಸರಾಡ್ದು ಬನ್ನ ಪದ್ರಾಡ್ ಆತುಂಡತ್ತ ಪದ್ರಾಡ್ ಆತುಜಿ ಆ ಪೆರ್ಮರಿಡ್ದ್ ಆತ್ರ ಬನ್ನಗ ಬತ್ತುದು ಬಾ ಬತ್ತುದು ಪೂರ ಬೊಕ್ಕ ಪೂರ ಒಂಜಿ ರಡ್ಡ್ ಬಾಜನ ಪೂರ ಇತ್ತ್ಂಡ್ ಅವು ಪೂರ ಬತ್ತುದು ದೆಕ್ಕುದು ಪೂರ ಆದ್ ಜೆಪ್ಪುನಗ ಒಂಜಿ ಮುಟ್ಟ ಆತುಂಡು ಅಂಚ ಸೀರಿಯಲ್ ತೂತುಜಿ ಫೇವರೇಟ್ ಸೀರಿಯಲ್ ಇಜ್ಜಿ ಸೀರಿಯಲ್ ತೂಪುಜಿ ಒಂಜಿ ಉಂಡು ಫೇವರೇಟ್ ಅವುಲ ಏಪಲ ತೂಪುಜಿ ಫ್ರೀ ಇತ್ತಿನಾನಿ ತೂಪುನು ಯಾನ್ ಯಾನ್ ಮೊಬೈಲ್ ತೂಪೆ ಟಿವಿ ಡ್ ದೀಪುಜಿ ಆಯ್ಷಲ ತೂಪೆಂದ್ ಅಂಚ ಜ್ಯೂಸ್ ಪರ್ಪೆ. ಬೀಟ್ರೂಟ್ ಜ್ಯೂಸುನ್ ಅರಿತ್ಂಡ ಖಾಲಿ ನೀರತ ಅವು ಆಂಡ ಕೋಲ್ಡ್ ಇತ್ತ್ಂಡ ಸುರ್ರ ಪರೊಲಿ ಇಂದು ಅರಿತುದುಜತ ಅಂಚ ಒಂತೆ ಪರ್ರಂತೆ ಬಂಗ ಆಪುಂಡು ವೇಸ್ಟ್ ಮಲ್ಪುನ ದಾಯೆ ಪಂದ್ ಯಾನ್ ಅರಿಪೆರೆ ಪೋಯಿಜಿ ಅಂಚ ಮೆಲಾನೆ ಚೂರು ಚೂರೆ ಪರೊಡು ಆಪುಂಡು ನೀರು ಮಲ್ತುನ ಪರ್ತೊಲಿ ಈ ಸೀರಿಯಲ್ ಪೂರ ಆದ್ ಒಂಜಿ ಹೇರ್ಗ್ ಒಂಜಿ ಬೀಟ್ರೂಟ್ದ ಮಲ್ಪುಗ ಪಂದ್ ಉಲ್ಲೆ ಆಲ್ರೆಡಿ ಐತ ಅಂದು ಮಲ್ತೀತೆ ಅತ ಗ್ರೈಂಡ್ ಮಲ್ತೀತೆ ಕರೆಂಟ್ ಪೋಪುಂಡು ಐಕ್ ಸುರುಕು ಗ್ರೈಂಡ್ ಮಲ್ತಿದ್ದೀನಿ ಬೊಕ ಐತ ಜ್ಯೂಸ್ ದೆತ್ತುದು ನಾನೊಂಜಿ ಎನ್ನನೆ ಆಯಿನೊಂಜಿ ಮಲ್ಪೆ ನಿಕ್ಲೆಗ್ಲ ತೋಜ್ಪಾವೆ ತೂಲೆ ಏರೆಗಾಂಡಲ ಯೂಸ್ ಆವು ಎನ್ನ ಹೇರ್ ಎಂಚ ಇತ್ತಿನ ಎಂಚ ಆತುಂಡು ನಿಕುಲು ತೂವೊಂದು ಇಪ್ಪರ್ ವೀಡಿಯೋಡ್ ಎನ್ನ ಅಂಚ ಮಸ್ತ್ ಹೇರ್ ಫಾಲ್ ಆತುಂಡು ಯಾನಿತ್ತೆ ನೆತ್ತ ಜ್ಯೂಸ್ ದೆತ್ತೊಂದುಲ್ಲೆ ಜ್ಯೂಸ್ ಮಾತ್ರ ಅತ್ತ್ ನೆತ್ತ ಚೋಲಿಲಿ ಇತ್ತೆ ನಿಕುಲು ನಿಕಲ್ಡ ಬೀಟ್ರೋಟ್ ಇತ್ತೆ ನಿಕುಲು ಕಜಿಪು ಮಲ್ಪುನಾಂಡ ಐತ ಚೋಲಿ ದೆಪ್ಪುವರತ ಆ ಚೋಲಿನ್ಲ ದಕ್ಕೊರ್ಚಿ ಆ ಚೋಲಿನ್ ಇಂಚ ಗ್ರೈಂಡ್ ಮಲ್ತ್ಂಡಲ ಆಪುಂಡು ಅತ್ತಂಡ ಚೋಲಿನ್ ಬೇಯ್ಪದ ಐತ ನೀರು ದೆತ್ತುಂಡಲ ಆಪುಂಡು. ಬೀಟ್ರೋಟ್ ಪೂರ ತಿಂದುಂಡ ಹೇರ್ಗ್ ಎಡ್ಡೆ ಅಂದ್ ಗೊತ್ತುಂಡು ಪೂಜಿಗ್ ಎಡ್ಡೆ ಅಂದ್ ಎಡ್ಡೆ ನಾನೆಗ್ ಗೊತ್ತುಜಿ ಉಂದು ಎನ್ನನೆ ಒಂಜಿ ಪಂಡ ಬೀಟ್ರೋಟ್ ಜ್ಯೂಸ್ ಸ್ಕ್ಯಾಲ್ಪ್ ಗ್ ಪಾಡ್ಗ ಪಂದ್ ಕುಜಾಲ್ದ ಬುಡ ಗಟ್ಟಿ ಆಯೆರೆ ಗೊತ್ತುಜ್ಜಿ ತೂಕ ದಾದ ಆಪುಂಡುಂದು ಐತ ಚೋಲಿನಿ ಯಾನ್ ತೋಜ್ಪಾದೆ ನಿಕ್ಲೆಗ್ ಆಲ್ರೆಡಿ ಒಂಜಿ ರಡ್ಡ್ ವರ್ಷ ದುಂಬು ಒಂಜಿ ವೀಡಿಯೋ ಮಲ್ದೆ ಯಾನ್ ಕುಜಲ್ ಶೈನಿಂಗ್ ಆಪಿನ ಐತ ಚೋಲಿನ್ ಪಾಡ್ದ್ ಯಾನ್ ಮಲ್ದೆ ಐಕ್ ಇಂಚ ಜ್ಯೂಸುನ್ಲ ಪೂಜಿಗ ಅಂದ್. ಇತ್ತೆ ಬೀಟ್ರೂಟ್ ಜ್ಯೂಸ್ ಒಂಚೂರು ತಾರೆದೆಣ್ಣೆಲ ಪಾಡೊಂದುಲ್ಲೆ ದಾಯೆ ಪಂಡ ಖಾಲಿ ನೀರಾಂಡ ರಪ್ಪ ಡ್ರೈ ಆದ್ ಪೋಪುಂಡು ಅತ ಐಕ್ ಒಂತೆ ಪಸೆ ಪಾಡೊಂದು ನಿಕಲ್ಡ್ ಇತ್ತ್ಂಡ ವಿಟಮಿನ್ ಇ ಟ್ಯಾಬ್ಲೆಟ್ಲ ಪಾಡೊಲಿ ಅತ್ತ್ಂಡ ಅಲೋವೆರಾ ಜೆಲ್ ಲ ಪಾಡೊಲಿ ಎನ್ನ ಸ್ಕಾಲ್ಪ್ ತೂಲೆ ಏತ್ ತೆಲ್ಪಾತ್ಂಡ್ ಎನ್ನ ಮಂಡೆಡ್ ಕುಜಲ್ ಇಜ್ಜಂದ್ ಲೆಕ ಉಂಡು. ಬದುಕಲೆ ದೆಪ್ಪೆರೆ ಬಂಗನೆ ಇಜ್ಜಿ ದುಂಬಿಯಾನ್ ಬದುಕಲೆ ಪಾರ್ದೆ ಪುಚ್ಚನೆ ಇದು ಕುಜಲ್ ಕಟ್ಟೊಂದಿತ್ತೀನಿ. ಪುಚ್ಚನೆ ಇಂಡ ನಿಜವಾದ ಎಡ್ಡೆಗೆ ಕುಜಲ್ ಆತ್ ತಾಲ್ದು ಪೋಪುಜಿ. ಇತ್ತೆ ನಮ್ಮ ಪೂರ ಈ ಫ್ಯಾಷನ್ ನಮ್ಮ ಪೂರ ಕಾಲಿಂಜಿ ಕ್ಲಿಪ್ ಪಾರ್ದು ಓಪನ್ ಹೇರ್ ಪೂರ ಬುಡ್ಪುನೆಟ್ ನಮ್ಮ ಕುಜಲ್ ತಾಲ್ದು ಪೋಪುನು. ಎಂಕ್ಲೆಗ್ ದುಂಬು ಕುಜಲ್ ಬುಡ್ರೆ ಬುಡೊಂದಿಜ್ಜಾಂಡ್ ಕುಜಲ್ ಪುಚ್ಚನೆ ಒಂದುಪ್ಪುನ ಕುಜಲ್ ಆತ್ ತಾಲೊಂದಿಜ್ಜಾಂಡ್. ಅಪ್ಪಗೆ ಎನ್ನ ಬದುಕಲೆ ದೆಪ್ಪೆರೆ ಏತ್ ಬಂಗ ಒಂದಿತ್ತುಂಡು ಪಂಡ ಮಂಡೆ ಆತ್ ದಪ್ಪಡ್ ಕುಜಲ್ ಇತ್ತುಂಡು. ಇತ್ತೆ ಇಡೀ ಮಂಡೆ ಬದುಕಲೆ ನಂಚ ಆತುಂಡು, ಮಸ್ತ್ ಹೇರ್ ಲಾಸ್ ಆತುಂಡು. ಯಾನೊಂಜಿ ಆಯಿಲ್ ಪಂದಿತ್ತೆ ನಿಕ್ಲೆಗ್, ಆ ಆಯಿಲ್ ಎಂಕ್ ಪೋ ಪಿದೈ ಪೋನಗ ಅವೆನೊಂಜಿ ಕನರೆ ನೆನಪೇ ಆಪುಜಿ ಮೆಡಿಕಲ್ ಅಂಚಿ ಪೂರ ಪೋನಗ. ಐಟ್ ಎಂಕ್ ಯಾನ್ ಇಲ್ಲೇರ್ದು ಮಲ್ಲ ಆಯಿನೆಟಲ ಸಾಧಾರಣ ಮದ್ಮೆ ಆಯಿನೆಟಲ ಆಯುಷ್ ಬನ್ನೆಟಲ ಯಾನ್ ಅವೇ ಹೇರ್ ಹೇರ್ ಆಯಿಲ್ ಪಾಡೊಂದಿತ್ತೀನಿ. ಲಾಸ್ಟ್ ಒಂಜಿ ವೀಡಿಯೋಡ್ಲ ಪಂತೆ ನಿಕ್ಲೆಡ. ಬೊಕ್ಕ ಬೀಟ್ರೂಟ್ ಚೋಲಿದಲೊಂಜಿ ರಡ್ಡ್ ವರ್ಷದ ವೀಡಿಯೋ ಮಲ್ತಿತ್ತೆ ವ್ಲಾಗ್ ಶುರು ಮಲ್ತಿನ ಫಸ್ಟ್ ಅವು ಅಪಗ ಆತೊಂಜಿ ವ್ಯೂಸ್ ಬತ್ತಿಜ್ಜಂಡ್. ಇತ್ತೆ ಅವು ಭಯಂಕರ ವೈರಲ್ ಅದಕ್ಕೆ ಮಸ್ತ್ ವ್ಯೂಸ್ ಬೈದುಂಡು. ಅವು ಮಸ್ತ್ ಎಡ್ಡೆ ದುಂಬು ಪೂರ ಮಸ್ತ್ ಕೇರ್ ಮಲ್ತೊಂದಿತ್ತೆ ಹೇರನ್ ಪೂರ. ಇತ್ತೆ ಒಯ್ಕ್ಲ ಟೈಮೇ ತಿಕ್ಕುಜಿ ಹೇರ್ಲ ಕೇರ್ ಮಲ್ಪೆರೆ ಪುರ್ಸೊತ್ಲು ಇಜ್ಜಿ. ಅವೆನ್ ಮಾಲಿಶ್ ಮಲ್ಪೆರೆ ಎಂತು ಪುರ್ಸೊತ್ತಿಜ್ಜಿ. ಐಕ್ ಬೋಡಾಯಿನ ತಿನಿಯರ ಐರ್ ದುಂಬು ಆವೊಂದಿಜ್ಜಿ ಅಂಚ ಆತುಂಡು. ಇಂಚ ಫ್ರೀ ಇತ್ತುಂಡ ಇಲ್ಲಡ್ ಇತ್ತುಂಡಕ್ಲೆಗ್ ಒಂಜಿ ಲೆಕ್ಕೊಡು ಎಡ್ಡೆ ಒವುಲ ಒಂಜಿ ನಮ್ಮ ಸ್ವಂತ ಸೆಲ್ಫ್ ಕೇರ್ ಮಲ್ತೊಂದಿಪ್ಪೊಲಿ ಸ್ಕಿನ್ ಆವಡ್ ಹೇರ್ ಆವಡ್ ಒವುಲ ಒಂಜಿ ಟೈಮ್ಲ ಸ್ಪೆಂಡ್ ಆಪುಂಡು. ನಮ್ಮ ಬಯ್ಯ ಬತ್ತುದಾನಗ ಒವುಲ ಬೊರ್ಚಿಂದ ಆಪುಂಡು ಕುಡ ಬೇಲೆಲ ಉಪ್ಪುಂಡು ಅತ್ತ ಐತ ಪೂಜಿದ್ ಪೂರ ಆಂಡ್ ನನ ಇಲ್ಲದ ಬೇಲೆ ಸುರು ಮಲ್ಪುಗಾಂದ್. ಈ ಸ್ಕಿನ್ ಕೇರ್ ಹೇರ್ ಕೇರ್ ನಿಡೆಗೆ ಉಂತಾಗ ಇಲ್ಲದ ಬೇಲೆನ್ ಎಲ್ಲದ ವ್ಲಾಗ್ ತೂಕ. ಬಾಯ್.